Guys ಪಿದೆಯವರು ಪಿದಾಡ್ದೆ ರಡ್ಡ್ ದಿನಟ್ ಇಂದು ವೀಡಿಯೋ ಏಪ ಅಪ್ಲೋಡ್ ಆಪಣಂದು ಎಂಕ್ ನಿಜವಾದ್ ಗೊತ್ತಿಜ್ಜಿ. ಆಂಡ ಮುಲ್ತ ಒಂಜಿ ಅವಸ್ಥೆ ತೂಂಡ ಎಂಕ್ ಮಂಡೆ ಬೆಚ್ಚ ಆವೊಂದುಂಡು. ಅಂಚಾದ್ ಇಂದಿತ್ತೆ ಪೂರ ಐಟಮ್ ಪೂರ ಕಸಿನ್ಸ್ ನಕುಲು ಅಕುಲು ಮುಕುಲು ಪೂರ ಪಣ್ತೇರ್ ಐನು ಇಂದೆನ್ ಪತೊ ಬಲ ಅಂದ್. ವೇಟಿಂಗ್ ಮಿಷಿನ್ ಇಂದೆ ಮೂಲು ದೀತೆ ಪೂರ ನೆಟ್ ಬ್ರಷ್ ಆವಡ್ ಇಂದು ತಿಂಡಿ ಬೊಕ್ಕ ಇಂದೆ ಚಕ್ಕುಲಿ ಪಿದರ್ಡ್ ತಿಕ್ಕುಜದ ಚಕ್ಕುಲಿ ಪ್ಲಮ್ ಕೇಕ್ ಇಂದೆ ಉಂದು ನಮ್ಮ ನೆತ್ತ ಪೆಲಕಾಯಿದ ನೆಕ್ ದಾದ ಪನ್ಪುನ ಎಂಕ್ ನೆನಪು ಪೋತುಂಡು. ಪೂರ ದೀತೆ ಪೂರ ಉಂದು ಪೂರ ಪೊಸತ್ತೆ ಪೂರ ನಮ್ಮ ಚಕ್ಕುಲಿದುಲೆ. ಬೊಕ್ಕ ಹೋಲಿಗೆ ಹೋಲಿಗೆ ನಾಲೆ ದಿನ ಬರ್ಪುನ ಖಾಲಿ ಮಲ್ಪೊಡು. ಕಡ್ಲೆ ಆವಡ್ ಬೊಕ್ಕ ಇಂದೆ ಪೂರ ಪತೊಂದೆ. ಬೊಕ್ಕ ಈ ನೆಟ್ ಫುಲ್ಲು ಟೊಪ್ಪಿ ಕುಂಟು ಕುಂಟೆ ದೀತೆ ಪೂರ ಎನ್ನ ಪೂರ ಪೂರ ಕುಂಟು ಅವಿಂದು ಪೂರ. ಬೊಕ್ಕ ಇಂದೆಟ್ ಏಲ್ ಕೆ ಜಿ ಎಂಕ್ ಹೆಂಡಿಗೋಡು ಪೋಪುನ ಇಂದೆಟ್ ಏಲ್ ಕೆ ಜಿ ಉಂಡು. ಪೂರ ಸಿದ್ಧತೆ ಜೋರಾಗಿ ನಡೆಯುತ್ತಿದೆ. ಮೂಜಿ ಮೂಜಿ ಬ್ಯಾಗ್ ಓ ಪತ್ತೊಂದು ಪೋಪುನ ಓ ಬುಡ್ಪುನಂದು ಮಂಡೆ ಪೋಪುಜಿ. ಒಂಜಿ ರಿಮೈ ಒಂಜಿ ಎಂಗ್ನ ಒಂಜಿ ಬೋರ್ಡ್ ಆಪುನದ ಮೆಮೊರೀಸ್ ಐಕಾದ್ ಯಾನ್ ವೀಡಿಯೋ ಮಲ್ತೊಂದುಲ್ಲೆ. ಒಂಚೂರು ಇಪ್ಪಡಂದ್ ಎಂಕ್ಲೆಗ್ ಬೋರ್ಡ್ ಆಪುಂಡು ಬೊಕ್ಕ ತೂಯೆರೆ ಎಂಚ ಯಾನ್ ಪೋತಿನ ಫಸ್ಟ್ ಪೋನಗ ಎಂಚ ಇತ್ತಿನಂದ್. ಪೂರ ಬಾಕ್ಸ್ ದೆತೊನೊಂದುಲ್ಲೆ. ಬಾಕ್ಸ್ ದಾಯೆಗ್ ದೆತೊನೊಂದುಲ್ಲೆ ಪಂಡ ನಿಕಲ್ನ ಲಗೇಜ್ ಬಾಕ್ಸೇ ನಾಲ್ ನಾಲ್ ಇಪ್ಪುಂಡು ನಾಲ್ ನಾಲ್ ಕೆ ಜಿ ಇಪ್ಪುಂಡು ಅವು. ಉಂದೊಂಜಿ ಅಂಚಿಲ ಪೋಪುಂಡು ತೂಲೆ ನೆಟ್ಟ್ ಪೂರ ಕುಂಟು ಪೂರ ಕುಂಟೆ ಪೂರ ಕುಂಟೆ. ಇಂದೆಟ್ ಪೂರ ಯಾನ್ ಬೋ ಎಂಕ್ಲೆ ತಿಂಡಿ ಅವು ಇಂದು ಬೋಡ ಬೋಡಾತ ಐನ್ ದೆತೊಂದೆ. ಅಂಚಾದ್ ಪೂರ ಇತ್ತೆ ಪ್ಯಾಕಿಂಗ್ ಮಲ್ಪೊಡು ಪೂರ ಅಂಚಿಂಚಿ ಆತುಂಡು. ಶೂ ಒಂಜಿ ರಡ್ಡ್ ಅಂಚ ಪೂರ ಪೂರ ಅಂಚಿಂಚಿ ಆತುಂಡು ಗೈಸ್. ತೂಕ ಚೂರು ವೀಡಿಯೋ ಮಲ್ತಿನ ಇತ್ತೆ ನೆಕ್ಸ್ಟ್ ಯಾನ್ ಇತ್ತೆ ವೆಹಿಕಲ್ ಉಂಡು ಮೂಜಿನ ಲೈನ್ ಇತ್ತೆ ಉಂತಾದೈಕ್ ಇತ್ತೆ ನಾರೆಕ್ಸ್ ಲ್ಯಾಮ್ರೇಟಾಕ್ ಪೂರ ಈ ಸ್ಟೀಲ್ ಪಾರ್ಟ್ ಪೂರ ಗ್ರೀಸ್ ಪತ್ತಾದ್ ಬೊಕ್ಕ ಕ್ಲಚ್ ಕಟ್ಟುದು ಕಾರ್ಬೇಟರ್ದ ಪೆಟ್ರೋಲ್ ಖಾಲಿ ಮಲ್ಪೊಡು. ಆಯ್ನ ಬೊಕ್ಕ ಒಂಜಿ ಕಡೆ ಉಂತಾವೊಡು. ಅವು ಪೂರ ಎಲ್ಲ ಅಪ್ಡೇಟ್ ಕೊರ್ಪೆ ನಿಕ್ಲೆಗ್. ಬಾಯ್ ಗೈಸ್. ಇನಿತ ಈತೆ ಯಾನ್ ಇತ್ತೆ ಪ್ಯಾಕಿಂಗ್ ಮಲ್ಪುವೆ. ಪ್ಯಾಕಿಂಗ್ ಮಲ್ತ್ ನಿಕ್ಲೆಗ್ ಒಂಜಿ ಅಪ್ಡೇಟ್ ಕೊರ್ಪೆ. ಆಂಡ ವೀಡಿಯೋ ಏಪ ಅಪ್ಲೋಡ್ ಆಪುನಂದ್ ನಿಜವಾದ್ ಎಂಕ್ ಗೊತ್ತಿಜ್ಜಿ. ಅಂಚಾದ್ ಇಂದು ವೀಡಿಯೋ ಏಪ ಬೂರುನಂದ ಪಂಡ ಮಸ್ತ್ ವೀಡಿಯೋ ಉಂಡು ಎಡಿಟ್ ಮಲ್ಪೆರೆ ಆತ್ ವೀಡಿಯೋ ದೈದೆ ಯಾನ್ ಒಂಜಿ ಪೋಪುನ ದುಂಬು ಮೆಮೊರೀಸ್ ಇಪ್ಪಡಂದ್. ಅಂಚಾದ್ ಎನ್ನ ಪಾಸ್ಪೋರ್ಟ್ ಪೂರ ದೀತೆ ಪೂರ ಬೊಕ್ಕ ತೂಕ ಪ್ಯಾಕಿಂಗ್ ಪೂರ ಆಂಡ್. ದುಬೈ ಪೋಪುನ ಎಲ್ಲ ಪ್ಯಾಕಿಂಗ್ ಪೂರ ಆತುಂಡು. ಬರೆಲ್ಲ ದೀತೆ ರಡ್ಡ್ ಬಾಕ್ಸ್ ಒಂಜಿ ಬ್ಯಾಗ್ ಮೂಲು ಲ್ಯಾಪ್ಟಾಪ್ ದ ಬ್ಯಾಗ್ ಇಂದು ನನೊಂಜಿ ಬ್ಯಾಗ್ ಅಂಚ ಪೂರ ಪ್ಯಾಕ್ ಮಲ್ತದೆ ಪೂರ ಪ್ಯಾಕ್ ಮಲ್ತದೆ. ಅಂಚ ತೂಕ ಎಲ್ಲದ ಅಪ್ಡೇಟ್ ಕೊರ್ಪ. ಎಲ್ಲ ಫ್ಲೈಟ್ ಬೈಯಾಗ. ಬಾಯ್ ಗಸ್, ಬಾಯ್ ಬಾಯ್ ಬಾಯ್. ಇನಿ ಲಾಸ್ಟ್ ಇನಿ ಇತ್ತೆ ಬೈಯಾಗ ಫ್ಲೈಟ್ ಎಂಕ್. ಅಂಚ ಒಂಜಿ ಲಾಸ್ಟ್ ವೀಡಿಯೋ ಮಲ್ಪುಗ ಅಂತ ಒಂಜಿ ಆಸೆಡ್ ಒಂಜಿ ಲಾಸ್ಟ್ ಪೋಪುನ ದುಂಬು ದುಬೈಗ್ ಊರು ಬುಡ್ದು ಪೋಪುನ ಪಂಡ ಬಾರಿ ಬೇಜಾರು. ಅವಲ ಇಲ್ಲದಕ್ಲೆನ್ ಬುಡ್ದು ಪೋಪುನ ಪಂಡ ನನಲ ಬೇಜಾರು. ಅಂಚಾದ್ ಎನ್ನ ಗಾಡಿಲು ಪೂರ ಅನಾಥ ಆತ. ಗಾಡಿಲು ಪೂರ ಅನಾಥ ಆತ. ಇಂದು ರಡ್ಡ್ ಬೈ ಬೈ ಬರ್ತದೆ ಬೈ ಬೈ ರಸ ಚೆಕ್ ಬೈರ್ ಬೂತ್ರ ಹೊಸ she ಮೂತ್ರ ಬೈರ್ ಬೂತು. ಈ ಗಾಡಿಲು ಪೂರ ಎನ್ನ ಕಾಸು ಪೂರ ಬೆಂದಿನ ನೆಟ್ಟೆ ಉಂಡು ಪೂರ. ನೆಕ್ಕೆನ್ ದಾದ ಮಲ್ತದೆ ಪಂಡ ಫುಲ್ಲು ಗ್ರೀಸ್ ಪಾಡ್ದೆ. ಫುಲ್ಲು ಗ್ರೀಸ್ ಪಾಡ್ದು ಕ್ಲಚ್ ಕಟ್ಟಿದ್ದೀವೋಡು. Full greasing full ಆವಡು. Steel ದೆಕ್ aluminium ದೆಕ್ ನೆಕ್ಕಲ ಅಂಚನೆ ಕ್ಲಚ್ ಕಟ್ಟಿದ್ದಿತ್ತೆ ಫುಲ್ಲು ಗ್ರೀಸಿಂಗ್ ಆತುಂಡು. ದಾಯೆ ಪಂಡ ರಸ್ಟ್ ಬರ್ಪುಜಿ ಬೊಕ ಅಂಚನೆ ಇಪ್ಪು. ಬೊಕ ಜಾಕ್ ಕೊರ್ತೆ ತೂಲೆ ನೆಕ್ ಸ್ಕೂಟರ್ ದಾಯೆ ಪಂಡ ಇಂದು ವೆಯ್ಟ್ ಟೈರ್ದ ಮಿತ್ತ್ ಬುರ್ನ ಟೈರ್ ಹಾಳಾಪುಂಡು. ಒಂಜಿ ಜಾಕ್ ದೀತೆ ಸ್ಕೂಟರ್ಗ್ ರನ್ ಮಲ್ಪರಂತ ಆಯ್ಜಿ. ತೂಕ ನಾನು ಚೂರು ಆಯ್ತು ಕ್ಲಚ್ ಪ್ರಾಬ್ಲಮ್ ಉಂಡು ಬತ್ತಿ ಬಗ್ಗೆ ಕರೆಕ್ಟ್ ಮಲ್ಪ. ಬೊಕ ಆರ್ ಎಕ್ಸ್ ಅಂಚನೆ ಕಾರ್ಬೇಟ್ರದ ಪೆಟ್ರೋಲ್ ಫುಲ್ ದೆಪ್ಪೊಡು, ಸ್ಟಾರ್ಟ್ ಮಲ್ತಿದ್ದೀವೋಡು ಪೆಟ್ರೋಲ್ ಬಂದ್ ಮಲ್ತದೆ. ಬೊಕ್ಕ ಆಪುನ ನಿಕುಲು ಪೆಟ್ರೋಲ್ದ ಪೈಪುಲ ದೆದ್ದಿಲೆ ಅಂಚ ಮಲ್ದೀತೆ ರಡ್ಡ್ ಗಾಡಿಲೆಗ್ಲ. ಬೊಕ್ಕ ಕಾರ್ದ ದಾಲೇಜಿ ಕಾರ್ದ ಬೋಡನ್ನ ಬ್ಯಾಟ್ರಿದ ಕನೆಕ್ಷನ್ ದೆದ್ದಿವೊಲಿ ದೇಯ್ಜಿ, ರನ್ನಿಂಗ್ ಉಂಡು, ರನ್ನಿಂಗ್ ಮಲ್ಪುವೆರು. F C bike ದಾಲ ಆಪುಜಿ, ಇತ್ತೆದ ಬೈಕ್ ದಾಲ ಆಪುಜಿ. ಒಂಜಿ ಕ್ಲಚ್ ಒಂಜಿ ಕಟ್ಟುದಿಂಡ ಎಡ್ಡೆ ಅಂದು ಆತೆ. ಬೊಕ್ಕ ದಾಲ ಇಜ್ಜಿ, ಪೂರ ಬುಡ್ದು ಪೋಂದುಲ್ಲ. ಅಂಚ ಚೂರು ಬೇಜಾರು. ಇಂದುಲು ಕಿನ್ನಿಲುದುಲು ತೂಂದಿಲ್ಲ. ಕಿನ್ನಿಲು ಕೋರಿಲು ಕಿನ್ನಿಲು ಪೂರ ನಮ್ಮ ಇಲ್ಲಡೆ. ಬೊಕ್ಕ ಇಂಬೆ ಒಂಜಿ ಗೋನಮದೆ. ಸರಿ, ಇನ್ನೊಂಜಿ ಅಂಚು ಅಂಚಿಡುಲ್ಲ ಮುಲ್ತುಲ್ಲೆ ಕಿನ್ನಿಲು. ಇಂಜನ್ ಪೂರ ಬುಡ್ದು ಹೋಗ್ನ ಮನ್ನ ಬೇಜಾರು ಆಪುಂಡು. ತುಲೆ ಪೂರ ಗೂಡುಲ್ಲ. ಬೊಕೊಂಜಿ C C camera ಪಾಡ್ದೆ ಮೂಲು surrounding. C C camera online Amazon purchase ಮಲ್ತದೆ, ಬಾರಿ ಶೋಕುಂಡು. ಸಿಮ್ದ C C camera. ಅಂಚ ಅದು ಐತ ಡೀಟೇಲ್ ವೀಡಿಯೋ ಮಲ್ಪ ನಿಕ್ಲೆ. ಇಮ್ಯಾನ್ ಬುಡ್ದು ಓಪನ್ ಇಮ್ಮೆ ಗೊತ್ತಿಜ್ಜಿ ವಿಷಯ. ಇಮ್ಮೆ ಬುಡ್ದು ಓಪನ್ ಉಂಡ ಬೇಜಾರು ಎಂಕ್. ಅಂಚ ಅದು ಗೈಸ್, ನಾನು ದುಬೈ ಪೋದು ನಿಕ್ಲೆ ವೀಡಿಯೋ ಪಾಡುವೆ. ತುಲೆ ದುಬೈ ಮುಲ್ತಾನ್ ನನ್ನ ಪೂರ ಮುಲ್ತ ಪೂರ ತೂತಾರೆ ಕುಡ್ಲದ ವೀಡಿಯೋ ವೀಡಿಯೋ ಇಂದು ವೀಡಿಯೋ. ಮೇಲ್ಲ ಬುಡ್ದು ಪೋಂದಿಲ್ಲ, ಬಾರಿ ಬೇಜಾರಾಪುಂಡು. ಮೇಲ್ಲ ಬುಡ್ರೆ ಬೇಜಾರಾವು ಮುಕ್ಲಿಗಿತ್ತೆ ಒಂಜಿ ವಾರ ಆನಗ ಯಾನ್ ಇಜ್ಜಿ ಬಣ್ಣಗ. ಅಂಚ ಅದು. ಓಕೆ ಗೈಸ್, ಇಡೆಗೆ ವೀಡಿಯೋ ಎಂಡ್ ಮಲ್ತೊಂದುಲ್ಲೆ. ಬಾಯ್ ಬಾಯ್ ಗೈಸ್, ತಿಕ್ಕಗ ದುಬೈ. ಗೈಸ್, ಬೈದ ಏರ್ಪೋರ್ಟ್ ದುಲಾಯಿ ಕುಡ್ಲಡುಲ್ಲೆ. ಪೂರ ಆಂಡ್ ಇತ್ತೆ ಎಮಿಗ್ರೇಷನ್ ಅವಿಂದ ಪೂರ ಆಂಡ್, ಚೆಕಿಂಗ್ ಪೂರ ಆಂಡ್. ಅಂಚ ಮೂಲು ಕುಡ್ಲ ಏರ್ಪೋರ್ಟ್ ಉಲ್ಲೆ. ಪೂರ ಗಡ್ಡ ಬರದೇ ಇದೆ, ಗಡ್ಡ ಪೂರ ದೆತ್ತದಾತ್ ಮಾರೆ. ಚೊಂಗೆ ಲೆಕ್ಕ ತೋಜುವೆ, ಗಡ್ಡ ಪೂರ ದೆತ್ತದ ಮಂಗೆ ಲೆಕ್ಕ ತೋಜು. ಅವು ರನ್ವೇ ಅಲ್ಲು ತುಲೆ. ಅಲ್ಲಿ ಚೆಕಿಂಗ್ ಇತ್ತು ಆಂಡ್. ಅಪ್ಡೇಟ್ ಕೊರ್ಪೆ ಬೇತೆ. ಬೈದೌಲ ಬಿದೈತುಲೆ ಫ್ಲೈಟ್ ದ. नमस्कार, कृपया अपने बड़े बैग्स को अपने निर्धारित सीटों के ऊपर वाले ನನ್ನ ಟೇಕ್ ಆಫ್ ಆಪುಂಡು ಅಪ್ಪಗ. ನಾನು ನೆಕ್ಸ್ಟ್ ವೀಡಿಯೋ ದುಬೈಡ್ ಮಲ್ಪೆ ಕುಡ್ಲಡ್ದು ಟೇಕ್ ಆಫ್ ಆಪುಂಡು. ಎಂಚ ಉಂಡು ತುಲೆ ಫ್ಲೈಟ್ ಇಂಡಿಗೋದ. Last time air ಇಂಡಿಯಾಡ್ ಗೋತಿನ. ಇತ್ತೆ ತುಲೆ ಇಂಡಿಗೋ ಫ್ಲೈಟ್ ಬಸ್ಸದ ಲೆಕ್ಕ ಉಂಡು. ಎಂಕುಲು ಪಿದಾಡ್ದ ದುಬೈಗ್ ಇತ್ತೆ ತೂಲೆ ಗಾಯ್ಸ್ ಎಂಚ ಟೇಕ್ ಆಫ್ ಆಪುಂಡು ವ್ಯೂ ತೂಲೆ ಕುಡ್ಲದ ಲಾಸ್ಟ್ ಒಂಜಿ ಸರ್ತಿ ತೋಜಿಪೊಂದುಲ್ಲೆ ಇತ್ತೆ ಟೇಕ್ ಆಫ್ ಆಪುಂಡು ನಮ್ಮ ಇಂಡಿಗೋ ವಿಮಾನ ಕುಡ್ಲದ ರೋಡ್ ಉಡ್ದು ಸ್ಪೀಡ್ ಉಲ್ಲ ಪಿದಾಯ್ದ ಸೌಂಡ್ ಆತ್ ಕೇನುಜಿ ಉಲಾಯಿ ಸ್ಪೀಡ್ ಉಂಡು ಫ್ಲೈಟ್ ಇತ್ತೆ ಮಿತ್ತ್ ಪೋಪುಂಡು ಎಸ್ ತುಲೆ ಟೇಕ್ ಆಫ್ ಆಯ ನಮ ಚೂರು ಚೂರು ಲೈಟ್ ತೋಜೊಂದು ಉಂಡತ ನಿಕ್ಲೆ ಪಿದಾಯಿ ಹೇಗೆ ಚೂರು ಪೋದು ಅಭ್ಯಾಸ ಅಂಚ ಆತದಲ್ಲ ಪೋಡಿಗೆ ಆಯ್ಜಿ ನಮ್ಮ ಏರ್ ಇಂಡಿಯಾ ಇತ್ತಂಡ ನಮ್ಮ ಗೌರ್ಮೆಂಟ್ ಬಸ್ ಲೆಕ್ಕ ಇದಟ್ಟ ಆತು ಪೋಡಿಗೆ ಆಪಿಜಿ ತುಲೆ ಮಾತಾ ಜೈದೇರು ಕತ್ತಲಾಂಡತ ಕೆಲವು ಲೈಟ್ ಉಲ್ಲ ಇದು ನೆಕ್ಸ್ಟ್ ನಿಕ್ಲೆ ದುಬೈದ ಲ್ಯಾಂಡಿಂಗ್ ದ ಏನ ವಿಡಿಯೋ ಪಾಡುವೆ ಅಲ್ಪದ ಲೈಟಿಂಗ್ ತುಲೆ ಮುಲ್ಪದ ಲೈಟಿಂಗ್ ತುಲೆ ಲೈಟ್ ಲೈಟ್ ಆಗಿನ ಫೋಕಸ್. ಅಂಚ ಟೇಕ್ ಆಫ್ ಆತ ಫುಲ್ಲು ಫುಲ್ ಆತಜ full take off ಆಯ ಮಿತ್ತ ಪೋತುಜಿ ಫ್ಲೈಟ್ ಇತ್ತೆ ತಿರ್ತೆ ಉಲ್ಲ ತುಲೆ ಲೈಟ್ ತುಲೆ ಕುಡ್ಲದ ನಮ್ಮ ಲಾಸ್ಟ್ ಸರ್ತೆ ಒಂಜಿ ಕುಡ್ಲಕ್ ಬಾಯ್ ಬಾಯ್ ಪಣೊಂದುಲ್ಲೆ ನನ್ನ ನಮ್ಮ ಊರು ದುಬೈ ಬೇಲೆಗಂತ ಪಿದಾಡದೆ ತೂಕದ ಆಪುಂಡು ತಿರ್ಕೊಂದು ನಾನು ಮಿತ್ತು ಮಿತ್ತು ಪೋಂಡು. ಓಕೆ, ಇದು ತುಲೆ ಲ್ಯಾಂಡಿಂಗ್ the landing the view ತುಲೆ. ದುಬೈ ಬತ್ತ 3 hours the journey ನಿದ್ರೆಲ್ಲ ಬೈಜಿ ತುಲೆ ಎಂಚ ಉಂಡು ತುಲೆ. ಇತ್ತೈತೆ ನನಲ ತೂಲೆ ಲೈಟ್ ಬರ್ಪುಂಡು ಪಿದಾಯ್ದ ಲೈಟ್ ತುಲೆ. ದುಬೈದ ಸ್ಟ್ರೀಟ್ ಲೈಟ್ಸ್ ತುಲೆ ತುಲೆ ರೋಡ್ ತುಲೆ. ನಮ್ಮ ಇತ್ತೆ Approach your seat landing for landing, ಕೈತಲ್ please. ಕೈತಲ್ ಆತ. Thank you. ಅಣ್ಣೆರು ಜೈ ಜೇರತ ನಮ್ಮ ಪೈಲಟ್ ಅನ್ನು ಉಲ್ಲೇರು ಜೀವಾಡೆ. ಓಕೆ, ತುಲೆ ಸೂಪರ್ ತೋಜುನತ ಲೈ ದುಬೈದ ಲೈಟ್ ತೂಲೆ ಅನ್ನ ಶಾ ಯಾನ್ ಫಸ್ಟ್ ಟೈಮ್ ತೂಪುಣ. ಓ ಎನ್ನ ಅಣ್ಣೆ ಮೂಜಿ ತಿಂಗಳು ಬರ್ಪೆತ ಆಯಾಗ ಇದು ತೂತುದು ಸಾಕಾದಿಪ್ಪು. ತೂಲೆ guys, light full ಜಿಗ ಜಿಗ್ಗ ಆತುಂಡು. ನಮ್ಮ ಅರೇಂಜರ್ಸ್ ದಕುಲು ಮದಿಮೆ ಪೂರ ಲೈಟಿಂಗ್ಸ್ ಪಾಡುಜೆರ್ ಅಂಚ ಆತುಂಡು. ಫುಲ್ ಜಿಗ ಜಿಗ್ಗ ಜಿಗ್ಗ lighting full super ಉಂಡತ view. Comment ಪಾಡ್ಲೆ ಎಂಚ ವ್ಯೂ ಉಂಡದು. ದುಬೈ ಬೈದ ಗಾಯ್ಸ್ ನನ್ನ ದುಬೈದ ಫುಲ್ಲು ವ್ಲಾಗ್ ದುಬೈದ ಊರ್ದ ನನ್ನ ದುಬೈದ ವ್ಲಾಗ್ ಫುಲ್ಲು ಶೋಕ್ ತೋಜುನತ ಬಾರಿ ಸೂಪರ್ ತೋಜುಂಡು. ಎಂಕಂತ ಲೈಕ್ ಆಂಡಿದ್ದು ವ್ಯೂ ತೂದು. ಇತ್ತೆ ಕೈತಲ್ ತೋಚಿಪಾವೆ ತುಲೆ ಇತ್ತೆ ಕೈತಲ್. ಎಸ್, ಇತ್ತೆ ತುಲೆ ವಾವ್ ಇದು ಪೂರ ಅವರ ತೂವೊಡು ಮಾರೆ ಎಂಚಿದನ ಲೈಟಿಂಗ್ ಸೂಪರ್ ಆತುಂಡು ಮಾತ. ಈ ಮಿಂಚಾರ್ ಲೈಟ್ ಪಾಡ್ಲೆಕ್ಕ ಆತುಂಡು ಫುಲ್ಲು. ನಮ್ಮ ಪೂರ ಪರ್ಬ ಪೂರ ಪಾಡುವಾತ ಅಂಚನೆ ಆತುಂಡು. ಇತ್ತೆ ಲ್ಯಾಂಡಿಂಗ್ ದುಬೈದ ಬತ್ತ ಇತ್ತೆ ಲ್ಯಾಂಡಿಂಗ್ ಆವೊಂದುಂಡು. ಮುಲ್ತು ನನ ವೀಡಿಯೋ ದೆಪ್ಪರೆ ಆಪುಜಿ ಚೂರು ಸ್ಟ್ರಿಕ್ಟ್ ಅಂಚಾದ್ ಎನ್ನ ಲ್ಯಾಂಡಿಂಗ್ ದ ಮಾತ್ರ ವೀಡಿಯೋ. ತುಲೆ ತುಲೆ ಕಾ ಇಂದು ತುಲೆ ವೆಹಿಕಲ್ಸ್ ತುಲೆ ಎಂಚ ಬರೋದುಂಟುಲೆ ಸೂಪರ್ ಉಂಡತ. ಎಲ್ಯ ಗೊಬ್ಬುನ ಗಾಡಿ ಪೋಯ್ಲೆಕ ಆಪುಂಡು. ಇತ್ತೆ ಲ್ಯಾಂಡಿಂಗ್ ಆವೊಂದುಂಡು. ತುಲೆ ತುಲೆ ಗಾಡಿ ತುಲೆ ಸ್ಟ್ರೀಟ್ ಲೈಟ್ಸ್ ತುಲೆ ಜಿಗಿ ಬಿಗಿ ಜಿಗಿ ಬಿಗಿ ಜಿಗಿ ಬಿಗಿ ತೋಜೊಂದು ಬತ್ತ ಏರ್ಪೋರ್ಟ್ ದ ರೋಡುಗು ಲ್ಯಾಂಡ್ ಆವೊಂದುಂಡು ಗಾಯ್ಸ್. ನಮ್ಮ ನನ್ನ ದುಬೈ ಹಬೀಬಿ come to Dubai ಅಣ್ಣ ನಮ್ಮ ಊರು ಕುಡ್ಲನೆ ಕುಡ್ಲ ಕುಡ್ಲನೆ. ಎಸ್, ಇದೆ ಲ್ಯಾಂಡಿಂಗ್ ತುಲೆ ಸ್ಪೀಡ್ ಏತುಂಡು ತುಲೆ. ಇದು ಬ್ರೇಕ್ ಪಾಡೊಂದುಲ್ಲೆರ್ ಗುರು ಗುರು ಅಂದ್ ಅಬ್ಬಾ ಮಿತ್ತಿರ್ತಾಂಡು. ಎಸ್, ಇತ್ತೆ ಲ್ಯಾಂಡಿಂಗ್ ಆವೊಂದುಲ್ಲ. ದುಬೈ ಬೈದ ವಿಸಿಟಿಂಗ್ ವೀಸಾ ಇದೆ. ಸೂಪರ್ ಉಂಡತ ವ್ಯೂ ವ್ಯೂ ಪೂರ ತೂಯರತ ತುಲೆ ಏರ್ ತೊಚ್ಪವೇರ್ ನಿಕ್ಲೆ ನಾನು ಈತ್ ಬಂಗಡ ಒಂಜಿ ವ್ಯೂ ತೊಚ್ಪವೊಂದುಲ್ಲೆ ಆಂಡ್ ಲ್ಯಾಂಡಿಂಗ್ ಆಂಡ್ ನನ ದಾಲ ವ್ಯೂ ಇಜ್ಜಿ ಆತ್. ನಾನು ಏರ್ಪೋರ್ಟ್ ಉಡ್ದು ಪಿದೈ ಬತ್ತದ ನಿಕ್ಲೆ ಒಂಜಿ ವಿಡಿಯೋ ಮಲ್ಪುವೆ. ಅವು ಎಂಚ ಉಂಡು ತುಲೆ ದುಬೈದ ಸಿಟ್ ನನ್ನ ದುಬೈದ ಫುಲ್ಲು ದುಬೈದ ನಿಕ್ಲೆಗ್ ತೋಜ್ಪವೆ ಎಂಚ ಉಂಡು ದಾದ ರೂಲ್ಸು ದಾದ ಪೂರ ಏತ್ ಖರ್ಚು ಅಂದ್. अब ಎಸ್ आप मोबाइल फोन्स का इस्तेमाल कर सकते हैं. आप अपनी सीट पॉकेट ತುಲೆ से देखें ताकि आपका कोई ಇಂದು सामान ಇಂದು ವಿಮಾನದ ಉಲೈ ಉಲ್ಲ सीट बेल्ट का ಫುಲ್ संकेत ಕತ್ತಲೆ ಮಯ तब ಆತುಂಡು. होगा ಇದು ಲೈಟ್ जब ಪಾಡ್ಬೇಕು. आप ಓಕೆ अपनी ಇತ್ತೆ कुर्सी ನೆಕ್ಸ್ಟ್ के ತೂಕ. करीब ಎಸ್, ಇತ್ತೆ ಎಂಕುಲು ಏರ್ಪೋರ್ಟ್ ಉಡ್ದು ಇಂದಾದಲ್ ಬತ್ತುದು ಇತ್ತೆ ಮೆಟ್ರೋಡ್ ಉಲ್ಲ. ಇದು ಟರ್ಮಿನಲ್ 1. ಈ ಮೆಟ್ರೋಡ್ ನಮ್ಮ ಬತ್ತುದು ಮೆಟ್ರೋ ಮೆಟ್ರೋಡ್ದು ನಮ್ಮ ಏರ್ಪೋರ್ಟ್ ಪಂಡ ಪಿದೈ ಪೋಯೆರೆ ಮೆಟ್ರೋಡ್ ಪೋವೊಡು. ಮಸ್ತ್ ಮೆಟ್ರೋ ಬರೊಂದಿಪ್ಪುಂಡು ತುಲೆ ವಾ ಪೂರ ಫೆಸಿಲಿಟಿ ತುಲೆ. ಎಸ್, ಇತ್ತೆ ಪಿದೈ ಬೈದ ಗಾಯ್ಸ್. ಪಿದೈ ಬೈದ ಗಾಡಿ ಡುಲ್ಲ ಅಣ್ಣೆ ಉಲ್ಲೆ ತುಲೆ. ಅಣ್ಣೆಂಕ್ ಪಿಕಪ್ ಮಲ್ಪರೆ ಬೈದೆ ದುಬೈ ನನ್ನ ದುಬೈದನೆ. ತುಲೆ ಕಾರ್ಸ್ ತುಲೆ ಮಲ್ಲ ಮಲ್ಲ ಕಾರ್ಸ್ ಮೂಲು ಪೂರ ಸುಜುಕಿದ ಗಾಡಿಲ ಇಜ್ಜಿ. ಮೂಲು ಮಲ್ಲ ಮಲ್ಲ ಗಾಡಿಲು ಇತ್ತು ಉಂಡತ ಅಂಚಾದ್ ನಿಕ್ಲೆಗ್ ಎರ್ಟಿಗಲ ಎಲ್ಲ 800 ಲೆಕ್ಕ ತೋಜುಂಡು ಮೂಲು. ತೂಲೆ ಅಣ್ಣೆ ಒಲ್ಲೆ ಲೆಫ್ಟ್ ಹ್ಯಾಂಡ್ ಡ್ರೈವ್ ಮೂಲು ಗೊತ್ತುಂಡದ ನಿಕ್ಲೆ ಮಾತ. ಎನ್ನ ಬಾಕ್ಸ್ ಒಟ್ಟೆ ಆತುಂಡು, ಬಾಕ್ಸ್ ಒಟ್ಟೆ, ಒಂಜಿ ಶೂ ಉಂಡು ಒಂಜಿ ಶೂ ಇಜ್ಜಿ. ತುಲೆ ಅಣ್ಣೆ ತುಲೆ ಅಣ್ಣೆ ತುಲೆ ಬಾರಿ ಕುಸಿಟುಲ್ಲೆ ಮೆಗ್ಗೆ ಬತ್ತೆ ಅಂದು. ಬೇರೆ ಎನ್ನ ನಾನೊಂಜಿ ಫ್ರೆಂಡ್ ಬಾರಿ ಎನ್ನ ಅಣ್ಣನ ಫ್ರೆಂಡ್ ಅಣ್ಣನ ದೋಸ್ತಿ ಅಂಚ. ತುಲೆ ದುಬೈ ಪಿದೈಡ್ ತುಲೆ ಫುಲ್ಲು ಜಿಗ್ಗಾತುಂಡು. ಅಂಚ ಇತ್ತೆ ನನ ರೂಮುಗ್ ಪೋಪುನ, ಚೂರು ರಿಲ್ಯಾಕ್ಸ್ ಆದ್ ಎಲ್ಲ ವೀಡಿಯೋ ದೆಪ್ಪೊಡು ನನ ಪೂರ. ಅಂಚಾದ್ ಯಾನ್ ಬೈದೇತ ಅವ್ವೇ ಪುಣ್ಯ, ಬಾಕ್ಸ್ ಒಂಜಿ ಪೋತು ಒಂಜಿ ಚಪ್ಪಲ್ ಉಂಡು ಒಂಜಿ ಚಪ್ಪಲ್ ಇಜ್ಜಿ. ಅಂಚಾತ್ ನನ ತೂವೊಡು ಪೋದು ಇತ್ತೆ ನನ ದಾದ ತೂವೊಡು. ಯಾನ್ ಬೈದೇತ ಮುಕ್ಲೆಗ್ ಬಾಕ್ಸ್ದ ಮಂಡೆ ಬೆಚ್ಚ. ಅಂಚಾದ್ ಇತ್ತೆ ಏರ್ಪೋರ್ಟ್ ಉಡುಪಿದೆ ಬತ್ತುದು. ಇಂದು ಟೊಯೋಟಾ ರಶ್ ಅಂದ್ ಗಾಡಿ, ದುಬೈಡ್ ಮಾತ್ರ, ಇಂಡಿಯಾಡ್ ಲಾಂಚ್ ಆತುಜಿ. 7 ಸೀಟರ್. ಓಕೆ ತೂಲೆ ದುಬೈ ಎಂಚ ಉಂಡು ತೂಲೆ, ಸೂಪರ್ ಉಂಡದ. ಎಂಕ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ದಾದ ಬತ್ತಿನಾತ್ರೆ ವಿಸಿಟ್ ಲ್ಯಾಂಡ್ ಆತಿನಾತ್ರೆ ದಾಲ ತೂತುಜಿ ನನಲ. ಪಿದಯ್ಡ್ ಗಾಡಿ ತೂದೇ ಖುಷಿ ಆಪುಂಡು ಮಾರ್ರೆ, ವಾವಾ ನಮ್ನೆದ ಗಾಡಿ ಉಂಡು. ಊರುಡು ಪೂರ ತೂಯೆರೆ ತಿಕ್ಕುಜಿ ಇಂಚಿತ್ತಿನ ಗಾಡಿಲು ಪೂರ. ಮೂಲು ಪೂರ ಯೂಸ್ಡ್ ಕಾರುಗ್ಲ ಆತ್ ಡಿಮಾಂಡ್ ಇಜ್ಜಿ. ತೂಲೆ ಬಿಲ್ಡಿಂಗ್ ತೂಲೆ, ಏತೇತ್ ಮಲ್ಲ ಬಿಲ್ಡಿಂಗ್ ಉಂಡು ತೂಲೆ, ಸೂಪರ್ ಉಂಡದ ಗಾಯ್ಸ್. ಶ್ಯಾ ಮೂರು ರೂಲ್ಸ್ ಆತೆ ಉಂಡು, ಒಟ್ರಾಸಿ ಪೋರೆಲ ಗೊತ್ತುಜ್ಜಿ. ಟ್ರಾಫಿಕ್ ಲಾತೆ ಉಂಡು, ಒಟ್ರಾಸಿ ಪೋಯೆರೆ ಗೊತ್ತುಜ್ಜಿ. ಮೂಲು ಜನಕ್ಲೆಗ್ ರೆಸ್ಪೆಕ್ಟ್ ಕೊರೊಡು, ಅಕುಲು ಕ್ರಾಸ್ ಆನ ಗಾಡಿ ಉಂತಾವೊಡು, ಸಿಗ್ನಲ್ ತೂವೊಡು, ಇಜ್ಜಂಡ ಮಸ್ತ್ ಫೈನ್ ಉಂಡು ಇತ್ತೆ. ಪೋಯೆರೊಂಜಿ ಬರ್ರಂಜಿ ಪೋಯೆರೊಂಜಿ ಬರ್ರಂಜಿ ರೋಡು. ಎಂಕು ಈ ವಿಂಡೋಡ್ ಇತ್ತೆ ನಿಕ್ಲೆ ವ್ಯೂ ತೋಜಿಪಾರೆ ಆಪುಜಿ ಜಾಸ್ತಿ. ಅಂಚಾದ್ ಅಣ್ಣಗಂದು ಬಂಜಿಗ್ ಅಣ್ಣನ ಬಂಜಿಗ್ ಮಸ್ತ್ ತಿಂಡಿ ಕೊನದೈದೆ, ನನ ತಿನೋಡು ಅಂದು ಮಾರೆ. ಇಂದು ತಿಂಡಿ ಒರಿದುಂಡು, ಶೂ ಇಜ್ಜಿ ಅಣ್ಣ. ಒಂಜಿ ಬ್ಯಾಗ್ ಕಲೆಕ್ಟ್ ಮಲ್ಪುನಗ ಒಂಜಿ ಬಾಕ್ಸ್ ತಿಕ್ಕು, ನನೊಂಜಿ ಬಾಕ್ಸ್ ಕಾತು ಕಾತು ತೂನಗ ಬಾಕ್ಸೇ ಒಟ್ಟೆ ಆತುಂಡು ಎನ್ನ. ತೂಲೆ ಫುಲ್ಲು ಪಾರ್ಕಿಂಗ್ ಇತ್ತೆ, ಪಾರ್ಕಿಂಗ್ ಸಾರಿ ಪಾರ್ಕಿಂಗ್ ಅತ್ತು ನಮ್ಮ ಟ್ರಾಫಿಕ್ ಸ್ಟಕ್ ಆತ, ಸ್ಟಕ್ ಆಗಿದ್ದೇವೆ ಟ್ರಾಫಿಕಲ್ಲಿ. ನಮ್ಮ ಪಿ ವಿ ಎಸ್ ಆಂಡ ಈತೆ ಟೈಮಿಗೆ ಉಡುಪೆರೆ ಒಂಜಿ ಕನ್ಫರ್ಮ್ ಇಪ್ಪುಂಡು. ಆಂಡ ಮೂಲು ತೂಲೆ ಮೂಲು ಉಂತೊಡು, ಒಟ್ರಾಸಿ ಪೋಯೆರೆಲ ಇಜ್ಜಿ. ತುಲೆ ತುಲೆ ಮೂಲ ನಮ್ಮ ಕುಡ್ಲಡ್ ಇತ್ತಿಲೆಕ್ಕ ಕ್ಲಾಕ್ ಟವರ್ ಉಂಡು, ಕುಡ್ಲಡ್ ಇಪ್ಪುನದ ಕ್ಲಾಕ್ ಟವರ್ ಅಂಚನೆ ಸೇಮ್ ಕ್ಲಾಕ್ ಟವರ್ ಮೂಲ ಉಂಡು. ಇತ್ತೆ ಸ್ಲೋ ಮೋಷನ್ ಚೂರು ವೀಡಿಯೋ ಮಲ್ತೊಂದುಲ್ಲೆ, ಸ್ಲೋ ಮೋಷನ್ ವೀಡಿಯೋ ಮಲ್ತೊಂದುಲ್ಲೆ. ತುಲೆ ಒಂಚೂರು ಮ್ಯೂಸಿಕ್ ಪಾಡ್ವೆ ಐಕ್. Okay guys.